ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್. ಇನ್ನಿತ ಈ ವಿಡಿಯೋದಾದ ಪಂಡ ಯಾನೇನ ದುಂಬುದ ವಿಡಿಯೋ ನಿಕಲೆ ಪಂದಿತ್ತೆ ಮೂಲವೇ ತರಕಾರಿ ಫ್ರೂಟ್ಸ್ ಪೂರ ಬೋಡಣ್ಣ ಇಂಕುಲು ಸೂಪರ್ ಮಾರ್ಕೆಟ್ ಪೋದುದೆ ತೊನ್ನು ಪಂದು ಮೂಲು ಪಂಡೈತೆ ರೋಡ್ ಸೈಡ್ ನಮ್ಮಲ್ಪ ಪೂರ ಎಲ್ಲೆಲ್ಲಿಯ ಸಪ್ರೇಟ್ ಅಂಗಡಿಲು ಉಪ್ಪುಣದ ಅಂಚ ಮೂಲು ದಾಲಲೆಜ್ಜಿ ಈ ತೆಲ್ಲಿಯ ಗ್ರಾಸರಿ ಐಟಮ್ ಬೋಡಣ್ಣಲ್ಲ ಇಂಕುಲು ಮಾಲಿಗೆ ಪೋಡು. ಸೊ ಅಂಚ ಅದು ಈ ವಿಡಿಯೋಡು ಯಾನು ಮುಲ್ಪದ ಮಾಲ್ ಎಂಚ ಉಪ್ಪುಂಡು ಪಂದು ನಿಕಲೆ ತೋಚ್ಪಾವೆ. ಅಂಚನೆ ಮಾಲ್ ದೌಲೈಡ್ ದಾದ ಪೂರ ಉಂಡು ಒಯ್ತ ಪೂರ ಶಾಪ್ಸ್ ಉಂಡು ಪನ್ಪಿನ ಎಲ್ಲ ತೋಚ್ಪಾವೆ. ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ನಿಕಲೆಗ್ಲ ಇಷ್ಟ ಆವು. ಮೂಲ್ ಜಪಾನ್ ನಡಪರೆ ಏತು ಖುಷಿ ಆಪುಂಡು ಗೊತ್ತುಂಡ. ಅದು ಇಂಡಿಯಾ ಉಪ್ಪುನಗೆ ಯಾನು ಅರ್ಧ ಕಿಲೋಮೀಟರ್ ನಡಪರೆಲ್ಲ ಉದಾಸೀನ ಹೊಂದಿತ್ತುಂಡು. ಬಟ್ ಇಡೆಗ್ ಬತ್ತದು ದಿನಕ್ಕೆ 15 ಕಿಲೋಮೀಟರ್ ಎಲ್ಲ ನಡತದೆ ಇಂಕುಲು. ಮುಲ್ಪದ ರೋಡ್ಲ ಆತೆ ಕರೆಕ್ಟ್ ಅದು ನೀಟ್ ಉಪ್ಪುಡು ಅಂಚ ಅದು ನಡಪರೆ ಖುಷಿ ಆಪುಂಡು. ಬೊಕ ಮೂಲು ಪ್ರತಿಯೊಂಜೆಕ್ಲ ಪೂರೆರ್ಲ ರೂಲ್ಸ್ ಫಾಲೋ ಮಲ್ಪುವೆರು ಅಂಚ ಅದು ದಾಲ ಪ್ರಾಬ್ಲಮ್ ಇಜ್ಜಿ ಮುಲ್ಪ. ಒಂದು ನಿಕಲೆ ಗೊತ್ತುಪ್ಪು ಮೋಸ್ಟ್ ಫಾರಿನ್ ಕಂಟ್ರಿ ಪೂರ ನಡಪರೆ ಪಂದೆ ಈ ತರದ ಟ್ರ್ಯಾಕ್ ಉಪ್ಪುಡು. ನಮ್ಮ ಐಟೇ ನಡಪುಡು ಅವೆನ್ ಬುಡ್ದು ಬೇತೆ ಒಲ್ಪಲ ನಡಪುಲಕ ಇಜ್ಜಿ. ಬೊಕ ಮುಲ್ಪ 2 ವೀಲರ್ ಆದುಪ್ಪು 4 ವೀಲರ್ ಆದುಪ್ಪು ಹಾರ್ನ್ ಪಾಡ್ರೆ ಇಜ್ಜಿ ಮೂಲು. ನಮ್ಮ ಸಿಗ್ನಲ್ ಮೂಲ್ ಗ್ರೀನ್ ಬತ್ತಿನೇ ಈ ಟ್ರ್ಯಾಕ್ ಡೆ ನಮ್ಮ ರೋಡ್ ಕ್ರಾಸ್ ಮಲ್ಪೊಡು. ನಮ್ಮ ಕ್ರಾಸ್ ಆಯ್ ಬೊಕ್ಕ ಗಾಡಿ ದಕುಲ್ ಪಾಸ್ ಆಪೇರ್ ಆತು ಮುಟ್ಟ ಅಕುಲ್ ಕಾಪು ಇರ್ ನಮಕ್ ಹುನೊನ್ ಪೂರ ನಿಜವಾದ್ಲ ಬೇತೆ ಒಲ್ಲ ತೂತುಜಿ ಮಸ್ತ್ ಖುಷಿ ಆಪುಂಡು ತೂನಗ. ಅಂಚನೆ ನನಂಜಿ ವಿಷಯ ಪನ್ನೋಡು ಮೂಲು ಒವೇ ಕನ್ಸ್ಟ್ರಕ್ಷನ್ ಆವೊಂದು ಉಪ್ಪಡು ಬಿಲ್ಡಿಂಗ್ ದ ಈ ತರ ಫುಲ್ ಕ್ಲೋಸ್ ಮಲ್ಪುಯರ್ ಪಂಡ ಅಂಚಿಂಚಿದ ಕಲೆ ಡಿಸ್ಟರ್ಬ್ ಆಯರ ಬಲ್ಲಿ ಪಂದು ಒಂದೇಟ್ ಕೆಲವೊಂಜಿ ವಿಷಯ ನಿಕಲೆ ಗೊತ್ತುಪ್ಪು ಬಟ್ ಏರೆಕ್ ಪೂರ ಗೊತ್ತುಜ್ಜತ ಅಕಲೆಗೋಸ್ಕರ ಯಾನು ಈ ವಿಡಿಯೋಡು ಪನೊಂದುಲ್ಲೆ. ಇನಿ ಯಾನಿತ್ತೆ ಬತ್ತಿನಿ ಎಂಕಲ್ನ ಇಲ್ಲದ ಮಸ್ತ್ ಕೈತಲ್ಡೆ ಉಪ್ಪುನ ನಾರ್ತ್ ಪೋರ್ಟ್ ಪನ್ಪಿನ ಮಾಲ್ ಎಂಕಲೆಗ್ ದಾದ ಬೋಡಾಂಡಲೆ ಎಂಕುಲು ಇಡೆಗೆ ಬರ್ಪಿನಿ. ಎಂಕಲ್ನ ಇಲ್ಲಡ್ದು 1 ಕಿಲೋಮೀಟರ್ ಉಂಡು. ಉಂದೆತ ಪಿರೌಡೆ ಟ್ರೈನ್ ಸ್ಟೇಷನ್ ಲ ಉಂಡು ಅಂಚನೆ ಬಸ್ ಸ್ಟಾಪ್ ಲ ಉಂಡು. ಸೊ ದಾದೆಕ್ಲೆ ಎಂಕುಲು ಇಡೆಗೆ ಬರೋಡಾಪುಡು. ಈ ಜಾಗ ಪಂಡ ಇಂಕ ಮಸ್ತ್ ಇಷ್ಟ ಬಿಕಾಸ್ ಹರಿ ಆಫೀಸು ಪೋಯಿನ ಪಗ ಯಾನ್ ಬೋರಾನಗ ಜಾಸ್ತಿ ಅದು ಒಂದೇ ಮಾಲ್ಗೆ ಬರ್ಪಿನಿ. ಅಂಚಾದ ಈ ಮಾಲ್ ಯಾನ್ ಸುಮಾರು ಟೈಮ್ ಸ್ಪೆಂಡ್ ಮಲ್ದೆ. ಮೂಲ್ ಎಡೆಡ್ಡೆ ಶಾಪ್ಸ್ ಲೋ ಉಂಡು ಯಾನಿ ನಿಕಲೆಗ್ ಮೂಲ್ ಓಪುರ ಶಾಪ್ಸ್ ಉಂಡು ದಾದಪುರ ತಿಕ್ಕೊಂಡು ಪನ್ಪಿನೇನಿ ಈ ವಿಡಿಯೋ ತೋಚ್ಪಾವೆ. ಒಂದು ಕಟ್ ಫ್ಯಾಕ್ಟರಿ ಪನ್ಪಿನ ಹೇರ್ ಸಲೂನ್ ಯಾನ್ ಪ್ರೀವಿಯಸ್ ವಿಡಿಯೋಡು ಉಂದೆತ ಬಗ್ಗೆ ಪಂದಿತ್ತೆ. ಚೀಪ್ ಅಂಡ್ ಬೆಸ್ಟ್ ಉಂಡು ಎಂಟರ್ ಅನಗ ಸ್ಟಾರ್ಟಿಂಗ್ ತಿಕ್ಕುನು ಉಂದುವೆ. ಅಂಚನೆ ಒಂತೆ ಎದುರು ಬತ್ತಂಡ ಮೂಲ್ ಲೋಪಿಯಾ ಪಂದ್ ಜಾಪನೀಸ್ ಬರೆತೇರ್ ನಿಕುಲ್ ತೂವಲಿ ಒಂದೊಂಜಿ ಸೂಪರ್ ಮಾರ್ಕೆಟ್ ಎಂಗುಲ್ ಜಾಸ್ತಿ ಅದು ಇಡೆಗೆ ಬರ್ಪಿನಿ. ಮೂಲ್ ಫ್ರೆಶ್ ವೆಜಿಟೇಬಲ್ ಫ್ರೂಟ್ಸ್ ಮೀನು ಮಾಸ ಪೂರಲ ಒಂದೇ ಜಾಗಡ್ ತಿಕ್ಕುಡು. ಮೂಲ್ ನನಂಜಿ ಕಾನ್ಸೆಪ್ಟ್ ಉಂಡು ಬೆಂಟೋ ಬಾಕ್ಸ್ ಪಂದ್ ಪಂಡ ರೆಡಿಮೇಡ್ ಫುಡ್ ತಿಕ್ಕುಡು. ಮುಲ್ಪದಕುಲ್ ಜಾಸ್ತಿ ಅದು ಉನೋನೆ ಇಲ್ಲಾಗ ಪತಂಪೋದು ತಿನ್ಪಿನಿ. ಮೂಲು ಜಪಾನಡ್ ಪರ್ಪಿನ ಕಲೆಗಂತೂ ಎಡ್ಡೆ ಪರ್ಬ ಬಿಕಾಸ್ ಮುಲ್ತ ಜನಕುಲ್ ಜಾಸ್ತಿ ಆಲ್ಕೋಹಾಲ್ ಕನ್ಸ್ಯೂಮ್ ಮಲ್ಪು. ಖಾಲಿ ಆಣುಲ್ ಮಾತ್ರ ಅತ್ತು ಮುಲ್ಪದ ಪೊಣ್ಣುಲ್ಲ ಪರ್ಪೇರು ಇತ್ತೆ ನಮ್ಮಲ್ಪ ಪೂರ ಬಾರ್ಗ್ ಪೋದ್ದೆತ ನೋಡತ ಮೂಲ ಅಂಚ ಇಜ್ಜಿ ಸೂಪರ್ ಮಾರ್ಕೆಟ್ ಡೆ ಆಲ್ಕೋಹಾಲ್ ತಿಕ್ಕುಂಡು. ಅವು ಏತು ಸ್ವೀಟ್ ಉಪ್ಪುಂಡು ಕೈಪೆ ಉಪ್ಪುಂಡು ಅಂಚನೆ ಏತು ಪರ್ಸೆಂಟೇಜ್ ಆಲ್ಕೋಹಾಲ್ ಕಂಟೆಂಟ್ ಉಪ್ಪುಂಡು ಪೂರಲ ಮುಲ್ಪನೆ ಪಾಡ್ದು ಉಪ್ಪೇರು ಅವೆನ್ ತೂದುದೆತನು. ಸುಮಾರು ವೆರೈಟಿದ ಆಲ್ಕೋಹಾಲ್ಸ್ ತಿಕ್ಕುಡು ಮಲಮಲ್ಲ ಕ್ಯಾನಡೆ ಪತಂಪೋಪೇರು ಕೆಲವೇರು. ಬಟ್ ಬಿಲ್ಲಿಂಗ್ ಮಲ್ಪುನಾಗ ಅವೇ ತೂಪೇರು 18 ಎಬೋ ಇತ್ತಿನ ಕಲೆಗೆ ಮಾತ್ರ ಕೊರ್ಪಿನಿ ಜಿಂಡ ಕೊರ್ಪು ಜೇರ್ ಮುಲ್ಪ. ಇಂಚ ಮುಲ್ಪ ಪ್ರತಿಯೊಂಜಿ ಏರಿಯಾಗ್ಲ ಒಂದೊಂಜಿ ಸೂಪರ್ ಮಾರ್ಕೆಟ್ಸ್ ಉಪ್ಪುಂಡು. ಅಂಚ ಆ ಏರಿಯಾದ ಜನಕುಲು ಅಡೆಗ್ ಪೋದು ಪೂರ ಪರ್ಚೇಸ್ ಮಲ್ಪುವೆರು. ಪೂರಲ ಒಂಜೇ ಕಡೆ ತಿಕ್ಕೊಂಡತ ಅಂಚ ಅದು ಬೇತೆ ಅಂಗಡಿಗೆ ಪೋಡು ಪನ್ಪಿನ ಅವಶ್ಯಕತೆ ಉಪ್ಪುಜಿ. ಒಂದು ತುಲೆ ಮೀಸೋ ಸೂಪ್ ಪಂದ್ ಫರ್ಮೆಂಟೆಡ್ ಸೋಯಾಬೀನ್ ದ ಪೇಸ್ಟ್ ಲೆಕ್ಕ ಒಂದೇಟ್ ಫರ್ಮೆಂಟೆಡ್ ರೈಸ್ ಬೊಕ್ಕ ಬಾರ್ಲಿ ಪೂರ ಉಪ್ಪುಣ್ಗೆ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಕೆಲವೇರು ಡೈಲಿದೆ ತೊನ್ವೇರು. ಅಂಚನೆ ಒಂದು ಜಾಪನೀಸ್ ರೈಸ್ ಮುಲ್ಪದ ತೂವಲಿ ನಮ್ಮಲ್ಪ ಇಂಚ ಅರಿತ ಗೋಣಿ ಗೋಣಿ ದೀದುಪ್ಪುರತ ಮೂಲ ಸೇಮ್ ಅಂಚನೆ ಡಿಫ್ರೆಂಟ್ ಪ್ರೈಸ್ದ ಉಂಡು. ಅಂಚನೆ ಮುಕ್ಲ ಕೆಲವೊಂಜಿ ಡಿಫ್ರೆಂಟ್ ಟೈಪ್ ಉಂಡು ಅರಿಟ್ ತೆತ್ತಿಡ್ಲ ಅಂಚನೆ ಮೂಲ್ ಡಿಫ್ರೆಂಟ್ ಟೈಪ್ದ ತಿಕ್ಕೊಂಡು ಯಾನಂಜಿ ನಿಕಲೆ ತೋಚ್ಪಾವೆ ತುಲೆ. ಒಂದು ಬ್ರೌನ್ ಎಗ್ ಒಂದು ಇಂಡಿಯಾಡ್ಲ ತಿಕ್ಕೊಂಡುಗೆ ಬಟ್ ಎಂಕುಲ್ ಜಾಸ್ತಿ ಅದು ಇಡೆಗ್ ಬತ್ತದೆ ತಿಂಡಿನಿ ಮೂಲ್ ಜಾಸ್ತಿ ಅದೂನೇ ಯೂಸ್ ಮಲ್ಪುವೆರು ಪೂರೆರ್ಲ. ನನಂಜಿ ತಿಕ್ಕೊಂಡು ಮಸ್ತ್ ಎಲೆಲ್ಲಿಯ ದ್ರಾಕ್ಷಿ ಲಾಕ ಉಪ್ಪುಂಡು ಅವು ಇನಿ ಇಜ್ಜಾಂಡ್ ಇಜೆಟ್ ಅವೆನ್ ಲ್ಯಾನ್ ನಿಕಲೆ ತೋಚ್ಪಾದ್ವೆ. ಅಂಚೈತೆ ಸೂಪರ್ ಮಾರ್ಕೆಟ್ ಹಿಡ್ದು ಪಿದೈ ಬತ್ತೆ ಮೂಲು ಬರಿಟ್ ಸುಮಾರಾತ್ ಕೆಫೆಲ ಉಂಡು. ಮೂಲ್ತ ಜನಕುಲು ಕೆಫೆಟ್ಲ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮಲ್ಪುವೆರು. ಅಂಚನೆ ಒಂದೊಂಜಿ ಚಾಕ್ಲೇಟ್ ದ ಶಾಪ್ ಬಟ್ ಮೂಲ ಒಂತ ಎಕ್ಸ್ಪೆನ್ಸಿವ್ ಉಂಡು ಚಾಕ್ಲೇಟ್ಸ್ ಮಾತ ಬಟ್ ಪೂರ ವೆರೈಟಿಲ ತಿಕ್ಕುಂಡು. ಇತ್ತೆ ಮೂಲಿ ಅನ್ಬತ್ತಿನಿ ಕ್ರಿಯೇಟ್ ಪನ್ಪಿನ ಒಂಜಿ ಶಾಪ್ಗ್ ಒಂದು ಎಂಚ ಪಂಡ ಮೆಡಿಕಲ್ ಶಾಪ್ ಲೆಕ್ಕ ಮೂಲ್ ಆಲ್ಮೋಸ್ಟ್ ಮಾತ ಐಟಮ್ಸ್ ಲ ತಿಕ್ಕೊಂಡು ನಮಕ್ ಅರ್ಜೆಂಟ್ ದಾಲ ಬೋಡಾಂಡ ಇಡೆಗೆ ಬರೋಲಿ. ಮುಲ್ಪೊಂಜಿ ಡಾಕ್ಟರ್ ಲ ಉಪ್ಪುವೆರು ದಾಲ ಪ್ರಿಸ್ಕ್ರಿಪ್ಷನ್ ಇತ್ತಂಡ ಅರೆಗೆ ತೋಜಾದು ನಮ್ಮ ಮೂಲ್ ಮರ್ದದೆ ತೊನೊಲಿ. ಖುಷಿಯ ಪಿಂದಾದ ಪಂಡ ಮೂಲ್ ಪೂರೆತ್ತಲ ಸ್ಯಾಂಪಲ್ ದೀದು ಉಪ್ಪುವೆರು. ಒಂದು ಬ್ಯಾಂಡೇಡ್ ದ ತೂವಲಿ ಏತು ಮಲ್ಲ ಉಪ್ಪುಂಡು ಟ್ರಾನ್ಸ್ಪರೆಂಟ್ ಉಂಡ ಏತು ದಪ್ಪ ಉಂಡು ಪೂರಲ್ಲ ಮುಲ್ಪನೆ ನಮಕ್ ಗೊತ್ತಾಪುಂಡು. ಒಂದು ತುಲೆ ರೀಡಿಂಗ್ ಗ್ಲಾಸ್ ಐತೆ ನಮ್ಮಲ್ಪಾಂಡ ನಮ್ಮ ಪೋದು ಕಣ್ಣು ಟೆಸ್ಟ್ ಮಲ್ಪಾದು ಐತ ಪವರ್ ತೂದು ಬೊಕ್ಕ ನಮಕ್ ಕೊರ್ಪಿನತ ಮೂಲ ಅಂಚತ್ತ ಆಲ್ರೆಡಿ ಪವರ್ ಮೆನ್ಷನ್ ಮಲ್ದಿನ ಗ್ಲಾಸಸ್ ನಮಕ್ ರೆಡಿಮೇಡ್ ತಿಕ್ಕೊಂಡು ದಾಲ ಇಜ್ಜಿ ಓ ಪವರ್ ದ ಬೋರ್ಡು ಜಸ್ಟ್ ಅಡೆ ಪೋದು 19 ಆತೆ ಏತ್ ಎಡ್ಡೆ ಆತ ಇಂಚಿನ ಪುರ ನಮಕ್ ಅರ್ಜೆಂಟ್ ಟೈಮ್ ಮಸ್ತ್ ಹೆಲ್ಪ್ ಆಪುಂಡು. ಅಂಚನೆ ಹೆಲ್ತ್ ಚೆಕ್ಅಪ್ ದ ಶುಗರ್ ಟೆಸ್ಟ್ ದ BP ಟೆಸ್ಟ್ ದ ಮಿಷಿನ್ಸ್ ಪುರ ಮೂಲೆ ತಿಕ್ಕೊಂಡು
ಜಪಾನಡ್ ಕಾಸ್ಮೆಟಿಕ್ಸ್ ದ ಬಗ್ಗೆ ಅಂತೂ ಪನ್ಪಿನನೆ ಬೊರ್ಚಿ ಮಸ್ತ್ ಎಡೆಡ್ಡೆ ಪ್ರಾಡಕ್ಟ್ಸ್ ಸಿಕ್ಕುಂಡು ಮೂಲು ಮಸ್ತ್ ಶೋಕುಡು ಸ್ಕಿನ್ ಹೇರ್ ಪೂರ ಮೇಂಟೈನ್ ಮಲ್ಪುವೆರ್ ಮುಲ್ಪದಕುಲು ಅಂಚೆನೆ ಸ್ಯಾನಿಟರಿ ಪ್ಯಾಡ್ಸ್ ಡೈಪರ್ ಬೊಕ ಟಾಯ್ಲೆಟ್ ಟಿಶ್ಯೂಸ್ ಪೂರ ಮುಲ್ಪನೆ ತಿಕ್ಕುಂಡು ಜಪಾನ್ ದಕುಲ್ ಮಾತೆರ್ಲ ಬ್ರಾಂಡೆಡ್ ಕುಂಟೆ ಪಾಡುಜೆರ್ ಮುಲ್ಪಲ ಅಂಚೆನೆ ಒಂತೆ ಪಾಪದಕುಲ್ಲ ಉಪ್ಪುವೆರ್ ಸೊ ಐಕೋಸ್ಕರನೆ ಒಂತೆ ಕಡಿಮೆ ಪ್ರೈಸ್ಗ್ ತಿಕ್ಕುನ ಕುಂಟುನ್ ಪೂರ ಮುಲ್ಪ ದೀತೆರ್ ಇಡೆಗ್ ಬತ್ತದು ಪರ್ಚೇಸ್ ಮಲ್ಪೊಲಿ ಉಂದು ತೂಲೆ ಈ ಶಾಪ್ಡ್ ಕೊಡೆ ರಿಪೇರಿ ಬ್ಯಾಗ್ ರಿಪೇರಿ ಪೂರ ಮಲ್ತ್ ಕೊರ್ಪೇರ್ ಒಂದು ಬುಕ್ ಆಫ್ ಬಂದು ಜಪಾನ್ಡ್ ಮಸ್ತ್ ಫೇಮಸ್ ಇಡೆ ಬೈದಿನಕ್ಲ್ಡ ಕೇಂಡ ಗೊತ್ತುಪ್ಪುಂಡು ಒಂದು ಎಂಚ ಪಂಡ ಸೆಕೆಂಡ್ ಹ್ಯಾಂಡ್ ಶಾಪ್ ಲಕ ಒಂದು ಸೆಕೆಂಡ್ ಹ್ಯಾಂಡ್ ಪ್ರಾಡಕ್ಟ್ಸ್ ಅಂತೆ ಕಡಿಮೆ ಪ್ರೈಸ್ಗ್ ತಿಕ್ಕುಡು ಕೆಲವೊಂಜಿ ಬ್ರಾಂಡೆಡ್ ಐಟಮ್ಸ್ಲ ಮಸ್ತ್ ಕಡಿಮೆ ಪ್ರೈಸ್ಗ್ ಮೂಲ್ ತಿಕ್ಕುಡು ಸೊ ಇಡೆ ಬತ್ತದು ಸುಮಾರು ಜನ ಶಾಪಿಂಗ್ ಮಲ್ಪುವೆರ್ ನಿಕುಲ್ ಜಪಾನ್ ದ ಅನಿಮೆ ಕ್ರೇಜ್ ದ ಬಗ್ಗೆ ಕೇಂದುಪ್ಪರು ಮೂಲ್ ತೂವೊಲಿ ಏತೊಂಜಿ ಅನಿಮೆ ಫಿಗರ್ಸ್ ಉಂಡು ಪಂದು ಆಲ್ಮೋಸ್ಟ್ ಮಾತೆತ್ತಲ ಫಿಗರ್ಸ್ ಮೂಲ್ ತಿಕ್ಕುಡು ಒಂದು ಶಾಪ್ ಎಂಚ ಪಂಡ ಇತ್ತೆ ನಮ್ಮಲ್ಲದ ಅಲ್ಲ ಪ್ರಾಡಕ್ಟ್ಸ್ ಇತ್ತನ ಮೂಲ್ ಸೆಲ್ ಮಲ್ಪೊಲಿ ಬೋಡಾಯಿನ ಕುಲ್ ಬತ್ತದು ಪರ್ಚೇಸ್ ಮಲ್ಪುವೆರ್ ಅಂಚ ಮುಲ್ಪದ ಜನಕ್ಲೆಗ್ ಮತ್ತ ಉಂದೆತ ಮಸ್ತ್ ಕ್ರೇಜ್ ಉಂಡು ಈ ಶಾಪ್ಡ್ ಕೆಲವರ ಏತು ಜನ ಉಪ್ಪುವೆರ್ ಪಂಡ ಜಾಗ ಉಪ್ಪುಜಿ ಆತು ಜನ ಉಪ್ಪುವೆರ್ ಮೂಲ್ ಬುಕ್ಸ್ ಲ ತಿಕ್ಕುಂಡು ಬೋಡಾಣ ನಮ್ಮ ಪರ್ಚೇಸ್ ಮಲ್ಪೊಲಿ ಸೆಕೆಂಡ್ ಹ್ಯಾಂಡ್ ಅತ ಅಂಚ ಅದು ಕಡಿಮೆ ಪ್ರೈಸ್ಗ್ ತಿಕ್ಕುಂಡು ಬಟ್ ಮೊಕಲ್ನ ಬುಕ್ ಎಂಚ ಪಂಡ ಓಪನ್ ಮಲ್ತಂಡ ಚೂರ್ಲ ಅರ್ಥ ಆಪುಜಿ ಯಾನಂಜಿನಿ ಕಲೆ ತೊಚ್ಪಾವೆ ತುಲೆ ಈ ಬುಕ್ ತೂವೊಲಿ ಮೊಕುಲ್ ಎಂಚ ಪಂಡ ನಮ್ಮ ಇತ್ತೆ ಲೆಫ್ಟ್ ಟು ರೈಟ್ ಅಡ್ಡ ಓದುನತ ಮೊಕುಲ್ ತುಲೆ ಮಿತ್ತಡ್ದು ತಿರ್ತು ಓದುನು ಟಾಪ್ ಟು ಬಾಟಮ್ ಓದುನು ಅಂಚ ಇತ್ತೆ ಮೂಲೊಂಜಿ ಕಲ್ಡಿ ಪಂದ್ ಶಾಪ್ ತೋಜೊಂದುಂಡತ ಈ ಶಾಪ್ ಪಂಡ ಇಂಕ ಮಸ್ತ್ ಇಷ್ಟ ಮೂಲ ಎಂಚ ಪಂಡ ನಮ್ಮ ಉಲ ಎಂಟರ್ ಆನಗ ಒಂದೊಂತೆ ಕಾಫಿ ಕೊರ್ಪೇರಿ ಟೇಸ್ಟ್ ಮಲ್ಪರೆ ಈ ಶಾಪ್ ಐಕಂದೆ ಫೇಮಸ್ ಮೂಲು ಬೇತೆ ಬೇತೆ ಟೈಪ್ದ ಕಾಫಿ ಪೌಡರ್ಸ್ ತಿಕ್ಕುಂಡು ಜಪಾನಡ್ ಕೆಲವೊಂಜಿ ಬ್ರ್ಯಾಂಡ್ಸ್ ಉಂಡು ಯುನಿಕ್ಲೋ ಜಿಯು ಮಾತ ಒಂದು ಮುಲ್ಪದ ಭಯಂಕರ ಫೇಮಸ್ ಬ್ರ್ಯಾಂಡ್ ಎಡ್ಡೆ ಉಪ್ಪುಂಡು ಒಂದು ನಾರ್ಮಲ್ ಅದು ಮಾತೆ ರೆಗ್ಲ ಮೂಲ್ ಶಾಪಿಂಗ್ ಮಲ್ಪೊಲಿ ಒಂತೆ ಚೀಪ್ ಆ್ಯಂಡ್ ಬೆಸ್ಟ್ ಉಂಡು ಯುನಿಕ್ಲೋ ಇತ್ತೆ ನಮ್ಮ ಬ್ಯಾಂಗ್ಳೂರುಡ್ಲ ಒಂಜಿ ಓಪನ್ ಆತಣ್ಗೆ ಮುಲ್ಪ ಇತ್ತೆ ವಿಂಟರ್ ಸೀಸನ್ ಆತ ಅಂಚ ಅದು ಕಂಪ್ಲೀಟ್ ಅದು ಪೂರಲ ವಿಂಟರ್ ವೇರ್ಸೇ ಉಂಡು ಮೂಲ ಅಂಚೆನೆ ನಾರ್ಮಲ್ ಅದು ಸಮ್ಮರ್ಗ್ ಪಾಡು ನಂಚಿನ ಡ್ರೆಸ್ ದೀದುಪ್ಪುವೆರು ವಿಂಟರ್ ಬತ್ತಂಡ ಬೇತೆ ಓವುಲ ಉಪ್ಪುಜಿ ಖಾಲಿ ವಿಂಟರ್ ವೇರ್ಸ್ ಮಾತ್ರ ಥರ್ಮಲ್ಸ್ ಜಾಕೆಟ್ ಅಂಚ ಪೂರ ಟೈಪ್ದೆಲ್ಲ ಉಪ್ಪುಂಡು ಮುಲ್ಪ ಮಿತ್ತುಡು ಒಂಜಿ ಫುಡ್ ಕೋರ್ಟ್ ಉಂಡು ನಾರ್ಮಲ್ ನಮ್ಮಲ್ಪಲ ಮಾಲ್ಡ್ ಪೂರ ಮಿತ್ತುಡು ಒಂಜಿ ಸೆಕ್ಷನ್ ಫುಡ್ ಕೋರ್ಟ್ ತಪ್ಪುಂಡತ ಅಂಚೆನೆ ಬೊಕ ಪೂರ ಮುಲ್ಪ ಬ್ರಾಂಡೆಡ್ ಶಾಪ್ಸ್ ಉಂಡು ಯಾನು ಉಲಾಯಿ ಪೋದು ನಿಕಲೆ ತೊಚ್ಪಾಯರೆ ಪೋಪುಜಿ ಜಸ್ಟ್ ತೂವೊಲಿ ಮುಲ್ಪ ಲೈನಡ್ ಬ್ರಾಂಡೆಡ್ ಶಾಪ್ಸ್ ಉಂಡು ಒಂದು ಕಿಡ್ಸ್ ರಿಪಬ್ಲಿಕ್ ಪಂದ್ ಕಂಪ್ಲೀಟ್ ಆದ ಜೋಕುಲ್ನ ಶಾಪ್ ಉಂದು ಉಂದೆತ ಉಲಾಯಿ ಪೋಂಡ ಪಿದೈ ಬರ್ರೆನೆ ವನಸಾಪುಜಿ ಆತು ಕ್ಯೂಟ್ ಆಯ್ನ ಕೆಲವೊಂಜಿ ಗೊಬ್ಬುನ ಪುರ ಉಂಡು ಮೂಲು ನಮ್ಮಲ್ಪಗ ಕಂಪೇರ್ ಮಲ್ತಂಡ ರೇಟ್ ಒಂತೆ ಜಾಸ್ತಿಯೇ ಬಟ್ ಡಿಫ್ರೆಂಟ್ ಟೈಪ್ ಟಾಯ್ಸ್ ಪುರ ಉಂಡು ಮೂಲು ಎಂಕಂತೂ ಈ ಶಾಪ್ಗೆ ಬರ್ಪಿನ್ ಪಂಡ ಮಸ್ತ್ ಇಷ್ಟ ದಾದಾಂಡಲ ಹೊಸತ್ತು ತುಯರೆ ತಿಕ್ಕುಂಡು ಮೂಲು ಒಂದು ತುಲೆ ಜಪಾನ್ದ ಜೋಕುಲ್ನ ಸ್ಕೂಲ್ ಬ್ಯಾಗ್ ಉಂದೆತ ಬಗ್ಗೆ ದುಂಬುಲ ಒಂಜಿ ವಿಡಿಯೋ ಮಲ್ತಿತ್ತೆ ನಮ್ಮಲ್ಪ ಇತ್ತೆ ಜೋಕ್ಲೆಗ್ ವರ್ಷಗೊಂಜಿ ಸ್ಕೂಲ್ ಬ್ಯಾಗ್ ದೆತ್ತು ಕೊರ್ಪೇರತ ಬಟ್ ಮೂಲ ಅಂಚತ್ತು ಒಂಜಿ ಬ್ಯಾಗ್ನ ಆಜಿ ವರ್ಷ ಯೂಸ್ ಮಲ್ಪುವೆರು ಉಂದೆತ ರೇಟ್ಲ ಅಂಚೆನೆ ಉಂಡು 80,000 1 ಲಕ್ಷ ಮುಟ್ಟಲ ಉಪ್ಪುಂಡು ಒಂದು ಜೋಕುಲ್ನ ಸ್ಟ್ರಾಲರ್ದ ಸೆಕ್ಷನ್ ಮೂಲ ಎಂಚ ಪಂಡ ಸ್ಟ್ರಾಲರ್ ಬೋರ್ಡೆ ಆಪುಂಡು ಬಿಕಾಸ್ ಪೂರ ಕಡೆಲ ಜಾಸ್ತಿ ನಡಪರೇತ ಅಂಚನೆ ಪೂರ ಜಾಗಡ್ಲ ವೀಲ್ ಚೇರ್ದ ಪೂರ ಆಕ್ಸೆಸ್ ಉಂಡು ಅಂಚ ಅದು ದಾಲ ಟೆನ್ಷನ್ ಉಪ್ಪುಜಿ ಉಂದಿತ ಕೇಂದ್ರ ನಿಕಲೆಗ್ ವಿಚಿತ್ರವು ಒಂದು ಜೋಕುಲ್ನ ಕಾರಡ್ ಕುಲ್ಲರೆ ಸೀಟ್ ಒಂದು ಲೀಗಲಿ ಮುಲ್ಪ ಬೋಡೆ ಇತ್ತೆ ನಮ್ಮಲ್ಪ ಪೂರ ಕಾರಡ್ ಟ್ರಾವೆಲ್ ಮಲ್ಪುನಾಗ ಜೋಕ್ಲೆನ್ ನಮ್ಮ ತೊಡೆತ ಮಿತ್ತು ಕುಲ್ಲವಾತ ಬಟ್ ಮೂಲ ಅಂಚ ಇಜ್ಜಿ ಅಕಲೆಗಂದು ಈ ಸೀಟ್ ಉಪ್ಪೊಡೆ ಇಜಿಂಡ ಮೂಲು ಪೊಲೀಸ್ ಪತ್ತುವೆರು ಒಂದು ಮಸ್ತ್ ಎಲ್ಲಿಯ ಜೋಕ್ಲೆಗ್ ಮಾತ್ರ ಒಂಜಿ ಸರ್ಟೈನ್ ಏಜ್ ಮುಟ್ಟ ಮಾತ್ರ ಬೊಕ್ಕ ಇಜ್ಜಿ ಈ ಶಾಪ್ ದ ಪಿದೈಡೆ ಒಂಜಿ ಪ್ಲೇ ಏರಿಯಾ ಉಂಡು ಜೋಕ್ಲೆ ಗೊಬ್ಬರ ಪಂದು ಮೂಲ್ ಜಾಸ್ತಿ ಜನ ಜೋಕ್ಲೆನ್ಲೆ ತೊಂಬತ್ತದು ಗೊಬ್ಬ ಒಂದು ಉಪ್ಪುವೆರು ಒಂಜಿ ATM ಲ ಉಂಡು ATM ಪಿದೈಡ್ಲ ಕನ್ವೀನಿಯನ್ಸ್ ಸ್ಟೋರ್ಡ್ ಪೂರ ಕಡೆಲ ATMs ಉಂಡು ಸೊ ಐತ ಟೆನ್ಷನ್ ಇಜ್ಜಿ ಮುಲ್ಪ ಒಂಜಿ ಸ್ಪೋರ್ಟ್ಸ್ ರಿಲೇಟೆಡ್ ಶಾಪ್ ಬಿಕಾಸ್ ಸ್ಪೋರ್ಟ್ಸ್ಗ್ ಬೋಡಾಯಿನ ಮಾತ ಐಟಮ್ಸ್ಲ ಈ ಒಂಜಿ ಶಾಪ್ ತಿಕ್ಕೊಂಡು ಒಂದು ನಿಕಲೆಗಿತ್ತೆ ತೂನಗ ವಿಚಿತ್ರ ಎನ್ನು ಉಂದೆಕ್ ಗಾಚಾ ಮಿಷಿನ್ ಶಾಪ್ ಅಂದು ಪನ್ಪೆರು ಉಂದೆಂಕಲೆಗೆ ಈತು ಮುಟ್ಟಲ ಅರ್ಥ ಆತುಜಿ ಉಂದೆತ ಉಲಾಯ್ಡ್ ಎಲ್ಯ ಟಾಯ್ಸ್ ಉಪ್ಪುಡು ಕಾಸ್ ಪಾಡ್ದು ಇಂಚ ತಿರ್ಗಾಂಡ ಒಂಜಿ ಟಾಯ್ ತಿಕ್ಕುಂಡು ನಮಕ್ ಒಂದು ಏತ್ ಕ್ರೇಜ್ ಉಂಡು ಪಂಡ ಮುಲ್ಪ ಮಲಮಲ್ಲ ಕುಲ್ಲ ಬತ್ತದ ಇಟ್ಟು ಗೊಬ್ಬುವೆರು ಒಂದು ABC ಮಾರ್ಟ್ ಪಂದು ಮುಲ್ಲ ಶೂಸ್ ಪೂರ ಎಡ್ಡೆ ತಿಕ್ಕುಂಡು ಒಂದು ನೊಜಿಮಾ ಪಂದು ಹೋಮ್ ಎಸೆನ್ಷಿಯಲ್ ಶಾಪ್ ಒಂದು ಇಲ್ಲಗ ಬೋಡಿತಿನ ಪೂರ ಐಟಮ್ಸ್ಲ ತಿಕ್ಕುಂಡು ಬಾಜನ ಪೂರ ಅಂಚನೆ ಐಫೋನ್ಲ ತಿಕ್ಕುಂಡು ಲ್ಯಾಪ್ಟಾಪ್ TV ಫ್ರಿಡ್ಜ್ ವಾಷಿಂಗ್ ಮಿಷಿನ್ ವ್ಯಾಕ್ಯೂಮ್ ಕ್ಲೀನರ್ಸ್ ಪೂರಲ ತಿಕ್ಕುಂಡು ಎಕಡೊಂಜಿ ಫುಡ್ ಕೋರ್ಟ್ ತೆತ್ತಟ ಇತ್ತೆ ಟಾಪ್ ಸೆಕ್ಷನ್ ಮೂಲ್ ರೆಸ್ಟೋರೆಂಟ್ಸ್ ದನೆ ಉಂಡು ಎಡೆಡ್ಡೆ ರೆಸ್ಟೋರೆಂಟ್ಸ್ ಪೂರ ಉಂಡು ಇಡೆಗ್ ಬತ್ತದ್ಲ ನಮ್ಮ ಫುಡ್ ತಿನ್ನೋಲಿ ಒಂದುಲ ಜೋಕುಲ್ನ ಒಂಜಿ ಪ್ಲೇ ಏರಿಯಾ ಮೂಲೊಂತೆ ಮಲಮಲ್ಲ ಜೋಕುಲ್ಲ ಬತ್ತದ ಗೊಬ್ಬೊಲಿ
ಇತ್ತೆ ಪೋಂದು ಪುನ ಒಂಜಿ ಡಿಫ್ರೆಂಟ್ ವರ್ಲ್ಡ್ ಪನೊಲಿ ಜಪಾನ್ ಜನಕುಲು ಉಂದೆಕ್ ಏತ್ ಎಡಿಕ್ಟ್ ಆತೇರ್ ಪಂಡ ನಿಕುಲೆ ತೂಲೆ ಸ್ಲಾಟ್ ಮಿಷಿನ್ಸ್ ಅಂದ್ ಪನ್ಪೇರು ಉಂದೆಕ್ ಎಲ್ಯ ಜೋಕುಲೆಡ್ದು ಮಲ್ಲ ಪ್ರಾಯದಕ್ಲ್ ನಡೆ ಮುಟ್ಟ ಇಡೆ ಬತ್ತುದು ನೊನ್ ಗೊಬ್ಬುವೆರು ಉಂದೆಂಚ ಪಂಡ ಮೂಲ್ ಡಿಫ್ರೆಂಟ್ ಟೈಪ್ ದ ಟಾಯ್ಸ್ ಉಪ್ಪುಂಡು ಅಂಚೆನೆ ಚೇಂಜ್ಗ್ ಮಿಷಿನ್ ಒಪ್ಪುಂಡು ಉಂದೆಟ್ 1,000 ನೋಟ್ ಪಾಡಂಡ ಚೇಂಜ್ ಕೊರ್ಪುಂಡು ನಮಕ್ ಸೊ 100 ರೂಪಾಯಿ ಪೂರ ಪಾಡ್ದು ಗೊಬ್ಬುನ್ ನಮ್ಮ ಅಕಸ್ಮಾತ್ ಅವು ಬೂರುಂಡ ನಮಕೆ ಇಲ್ಲಗ್ ಪತಂಪೋಯರೆ ಏತ್ ರೇಟ್ದಲ್ಲ ಅದುಪ್ಪು ಮುಲ್ತಕುಲು ಎಂಚ ಏತ್ ಎಡಿಕ್ಟ್ ಆತೇರ್ ಪಂಡ ಕಂಟಿನ್ಯೂ ಕಾಯಿನ್ಸ್ ಪಾಡೋಂದು ಉಪ್ಪುವೆರ್ ಎಂಕುಲ್ ತೂತಾವು ತಿಕ್ಕಿನೇ ಮುಟ್ಟ ಬುಡ್ಪುಜೇರು ಕೆಲವೇರು ಉಂದೆನ್ ಮಾತ ತೂದು ಎಂಕುಲ್ಲ ಕೆಲವು ಸತಿ ಟ್ರೈ ಮಲ್ದ ಬಟ್ ಎಂಕಲೆ ತಿಕ್ಕದಿಜಿ ಈತು ಮುಟ್ಟ ಬೊಕ್ಕ ಎಂಕುಲ್ಲ ಬುಡ್ದು ಬುಡ್ತ ಪೊಕ್ಕಡೆ ಮನಿ ವೇಸ್ಟ್ ಬಂದು ಬಟ್ ಬತ್ತು ತುಯ್ಯರೆ ಖುಷಿ ಆಪುಂಡು ತುಲೆ ಒಂಜೇ ಮಾಲ್ ದೊಲೈ ರಡು ಮೂಜಿ ಹೋಮ್ ಎಸೆನ್ಷಿಯಲ್ದ ಉಂಡು ಎಕಡೆ ಒಂಜಿ ಆಲ್ರೆಡಿ ಅನ್ನಿಕಲೆ ತೊಚ್ಪಯೆ ಉಂದು ನನೊಂಜಿ ಮೂಜಿ ಪಂದ್ ಇಲ್ಲಾಗ ಬೋಡಿ ತಿನ ದಾದ ಐಟಮ್ಸ್ ಇತ್ತುಂಡಲ ಇಡೆಗ್ ಬತ್ತಂಡ ತಿಕ್ಕುಂಡು ನಿಜವಾದ್ಲ ಒಂದು ಪುರ ಏತ್ ಎಡ್ಡೆ ಪಂಡ ಐಕೋಸ್ಕರನೆ ಮೂಲು ಬೇತೆ ಎಲೆಲ್ಯ ಶಾಪ್ಸ್ ಓಲ ಉಪ್ಪುಜಿ ಖಾಲಿ ಮಾಲ್ಸ್ ಮಾತ್ರ ಉಪ್ಪುನು ದಾಯಪಂಡ ನಮಕ್ ಮಾಲ್ ದೌಲೈಡ್ ಫುಲ್ ದಾದಪುರ ಬೋರ್ಡು ಪೂರಲ ತಿಕ್ಕುಂಡು ಒಂದು ತುಲೆ ಎದುರುಡುಪ್ಪುನ ಪವರ್ಡ್ ಗ್ಲಾಸ್ ದ ಶಾಪ್ ಮುಂದೆಡ್ ಸನ್ ಗ್ಲಾಸ್ಲ ತಿಕ್ಕುಂಡು ಅಂಚನೆ ಪವರ್ಡ್ ಗ್ಲಾಸ್ಲ ನಮ್ಮ ಮಲ್ಪವಲಿ ಮುಕ್ಲಿನ ಸರ್ವಿಸ್ ಅಂತೂ ಮಸ್ತ್ ಎಡ್ಡೆ ಉಂಡು ಎಗೆ ಇನ್ನೊಂದೊಂಜಿ ಕ್ಯೂಟೆಸ್ಟ್ ಶಾಪ್ ಫ್ಲೈಯಿಂಗ್ ಟೈಗರ್ ಪಂದ್ ಮಸ್ತ್ ಯುನೀಕ್ ಶಾಪ್ ಉಂದು ಜೋಕುಲ್ನ ದಾಲ ಎಡೆಡ್ ಐಟಮ್ಸ್ ಬೋಡಾಂಡ ಇಡೆಗ್ಲ ಬರೋಲಿ ಒಂದೊಂಜಿ ಪೆನ್ ತುಲೆಗೆ ಏತ್ ಕ್ಯೂಟ್ ಉಂಡದ ಇಂಚ ಜೋಕ್ಲೆಗ್ ಇಷ್ಟ ಆಪಿನಂಚಿನ ಪೆನ್ ಪೆನ್ಸಿಲ್ ಬುಕ್ಸ್ ಪೂರ ಮೂಲ್ ತಿಕ್ಕುಂಡು ಮೂಲಿತೆ ನನೊಂಜಿ ಶಾಪ್ಗ್ ಬತ್ತೆ ನಿಜ ಪನೋಡಾಂಡ ಈ ಶಾಪ್ದ ಪುದರ್ ಗೊತ್ತು ಜಿಂಕ್ ಬಟ್ ಮೂಲ್ ನುಂಗೆಲ್ ಮೀನ್ ಪೂರ ತಿಕ್ಕುಂಡು ಅಂಚೆನೆ ಮೂಲ್ ನಮ್ಮ ಇಂಡಿಯನ್ ಸ್ಪೈಸಸ್ ಲೈಕ್ ಅರ್ಶಿನ ಪೊಡಿ ಮುಂಚಿದ ಪೊಡಿ ಏಲಕ್ಕಿ ಬೊಕ ದಾಲ್ ಪದೇಂಗಿ ಕಾಬುಲ್ ಕಡ್ಲೆ ಪೂರ ಉಂಡತ ಅಂಚಿನೆಲ್ಲ ಮೂಲ್ ತಿಕ್ಕುಂಡು ಆಂಡ ಒಂತೆ ಎಕ್ಸ್ಪೆನ್ಸಿವ್ ಉಂಡು ಐಕೋಸ್ಕರ ಇಂಕುಲು ಇಂಡಿಯನ್ ಸ್ಟೋರಿಗೆ ಪೋದು ಕನ್ಪಿನಿ ಇಂಚಿನ ಪುರ ಒಂದು ಡೈಸೋ ಪಂದ್ ಜಪಾನ್ಡ್ ಆಲ್ಮೋಸ್ಟ್ ಪೂರ ಕಡೆಲ ಉಂಡು ಚೀಪ್ ಅಂಡ್ ಬೆಸ್ಟ್ ಶಾಪ್ ಉಂದು ದಾಯಗಿಯನ್ ಇಂಚ ಪನೊಂದುಲ್ಲೆ ಪಂಡ ಮೂಲ್ ದಾದ ದೆತೊಂಡಲ ಜಸ್ಟ್ 100 yen ಪಂಡ ನಮ್ಮ ಇಂಡಿಯನ್ ರುಪೀಸ್ ಒಂಜಿ 50 ರೂಪಾಯಿ ಲಕ ಆಪುಂಡು ಒವೇದೆ ತೊಂಡಲ ಆತೆ ಪ್ರೈಸ್ ಮೂಲು ಇತ್ತೆ ಎಂಕುಲ್ ಪೂರ ಒಂತೆ ಟೈಮ್ಗ್ ಜಪಾನ್ ಕುಲ್ಲರೆ ಬೈದಿನ ಕಲೆಗ್ ಇಂಚಿನ ಶಾಪ್ ಪೂರ ಬೆಸ್ಟ್ ದಾಯ ಪಂಡ ಒಂತೆ ಟೈಮ್ಗ್ ಯೂಸ್ ಮಲ್ಪುಲಕ ಯಾನ್ ನಿಕಲೆಗೆ ಎಕಡೆ ಪಂಡೆ ದಾದದೆ ತೊಂಡಲ 100 yen ಪಂದ್ ಕೆಲವೊಂಜಿ ಎಕ್ಕು ತುಲೆ ಮೂಲು ಮೆನ್ಷನ್ ಮಲ್ತುಪ್ಪುವೆರು 200 yen 500 yen ಅಂಚ ಇತ್ತಂಡ ನಮ್ಮ ಆತೆ ಕೊರ್ದು ದೆತೊನೋಡ ಆಪುಂಡು ವೈಟ್ ಪೂರ ರೇಟ್ ಪಾಡ್ದುಪ್ಪುಜೇರತ ಐಕ್ ಜಸ್ಟ್ 100 yen ಪಂದ್ ಅರ್ಥ ಕೆಲವೊಂಜಿ ಐಟಮ್ನ ಆರಾಮದು ದೆತೊನೊಲಿ ಇತ್ತೆ ಒಂದು ತುಲೆ ಕಜೋದಕ್ಕುನ ಗಾರ್ಬೇಜ್ ಡಿಸ್ಪೋಸಲ್ ಕವರ್ಸ್ ಪೂರ ಒಂದು 100 yen ತಿಕ್ಕೊಂಡು ಒಂಜಿ 80% ಪ್ರಾಡಕ್ಟ್ ಪೂರ 100 yen ಉಪ್ಪುಂಡು ಒಂಜಿ 20% ಅಂತ ಎಕ್ಸ್ಟ್ರಾ ರೇಟ್ ಪಾಡ್ದುಪ್ಪುವೆರು ಅಂಚನೆ ಮುಲ್ಪ ಸೆಲ್ಫ್ ಚೆಕ್ಔಟ್ ನಮ್ಮನೆ ಸ್ಕ್ಯಾನ್ ಮಲ್ತದು ಬಿಲ್ ಪೇ ಮಲ್ಪರೆ ನಿಕಲೆಗ್ ಮುಲ್ಪದ ನನೊಂಜಿ ವಿಷಯ ಪನೊಡು ಒಂದು ಬ್ಯಾಸ್ಕಿನ್ ರಾಬಿನ್ಸ್ ಐಸ್ ಕ್ರೀಮ್ ನಿಕುಲ್ ತೂದುಪ್ಪರ್ ಇಂಡಿಯಾಡ್ಲ ಉಂಡು ನಮ್ಮ ಉಂದೆಕ್ ಮುಲ್ತಕುಲ್ ದಾದ ಪನ್ಪಿನ್ ಗೊತ್ತುಂಡ 31 ಐಸ್ ಕ್ರೀಮ್ ಪಂದ್ ಅವಳು ತೂವಲಿ ನಿಕುಲ್ ಬಿ ಬೊಕ 6 3 ಬೊಕ 1 ತೋಜುಂಡದ ಐಕ್ ಮುಲ್ಪದಕುಲ್ 31 ಐಸ್ ಕ್ರೀಮ್ ಅಂದ್ ಪನ್ಪಿನಿ ಎಂಕ್ ಈ ವಿಷಯ ಗೊತ್ತಿತ್ತು ಜಿ ಬಟ್ ತೂಯಿ ಬೊಕ ಎನ್ನುಂಡು ನಿಜ ಆತ ಅಂದ್ ಮುಲ್ತಕುಲ್ ತುಲೆ ಮಾಲ್ ದ ಉಲಾಯ್ಡ್ಲ ನಾಯಿನ್ ಪುರಲೆ ತೊಂಬರ್ಪೇರು ನಾಯಿಗ್ ಪಂದೆ ಶಾಪ್ಲ ಉಂಡು ಅವೆನ್ ಲ್ಯಾನ್ ನಿಕ್ಕಲೆಗೆ ಎನ್ನಿ ತೋಜ್ಪಾವೆ ಪೆಟ್ ಫಾರೆಸ್ಟ್ ಪಂದ್ ನಾಯಿ ಪುಚ್ಚೆಗ್ ದಾದಪುರ ಐಟಮ್ಸ್ ಬೋಡತ ಮಾತಲ ಮೂಲ್ ತಿಕ್ಕುಂಡು ಏತು ಕ್ಯೂಟ್ ಆಯ್ನ ಡ್ರೆಸ್ ಉಂಡು ತುಲೆ ಮುಲ್ಪದಕುಲ್ ನಾಯಿಗ್ ಕ್ಯೂಟ್ ಆಯ್ನ ಡ್ರೆಸ್ ಪೂರ ಪಾಡ್ದಲೆ ತೊಂಪೋಪೇರು ಅವಲ ಇತ್ತೆ ವಿಂಟರ್ ಅತ ಅಂಚ ಅದು ವಿಂಟರ್ ಜಾಕೆಟ್ಸ್ ಪೂರ ಉಂಡು ನಾಯಿಗ್ ಡೈರೆಕ್ಟ್ ಅದು ನಾಯಿನೇ ಇಡೆಗ್ಲೆ ತೊಂಬತ್ತದು ಶಾಪಿಂಗ್ ಮಲ್ಪುವೆರು ಒಂದು ಪೆಟ್ ಶಾಪ್ ನಮ್ಮ ಊರುಡ್ಲ ಪೂರ ಉಂಡು ಸುಮಾರ್ ಕಡೆ ಬಟ್ ಮೂಲ್ದಾದ ವಿಶೇಷ ಪಂಡ ನಿಕುಲ್ ತೂವಲಿ ಒಂಜೇ ಮಾಲ್ಡ್ ಒಂದು ಪೂರಲ ತಿಕ್ಕುನು ನಾಯಿ ಪುಚ್ಚೆ ಪಾಡುನ ಪ್ಯಾಂಪರ್ಸ್ ಆದುಪ್ಪು ರೆಸ್ಟೋರೆಂಟ್ ಸ್ಟೈಲ್ ಫುಡ್ ಐತ ಬರ್ತ್ಡೇಗ್ ಕೇಕ್ ಪೂರಲ ತಿಕ್ಕುಂಡು ಮುಲ್ಪನೆ ಆತೆದಾಯಿ ಐಕ್ ಕುಲ್ಲರೆ ಸೀಟ್ ಅಂಚನೆ ಅವೆನ್ಲೆ ತೊಂಪೋಯರೆ ಸ್ಟ್ರಾಲರ್ ಪೂರಲ ದೆತೊನ್ವೇರು ಮುಲ್ಪದಕುಲು ಮೂಲ್ ಎಂಚ ಪಂಡ ಆಲ್ಮೋಸ್ಟ್ ಮಾತಿರ್ನ ಇಲ್ಲಡ್ಲ ನಾಯಿ ಉಪ್ಪುಂಡು ನಾಯಿ ತಾಂಕುವೆರು ಸ್ವಂತ ಜೋಕುಲ್ ಲೆಕ್ಕ ತೂವೊನ್ವೇರು ಅವೇನು ಅಂಚನೆ ಐತ ಬರಿಟ್ ಸೆಲೂನ್ಲ ಉಂಡು ಓಕೆ ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್ ಪೂರ ಮಾಲ್ಡ್ಲ ನಿಕಲೆ ಗೊತ್ತುಂಡು ಒಂಜಿ ಸಿನಿಮಾ ಥಿಯೇಟರ್ ಉಪ್ಪುಂಡು ಅಂಚನೆ ಟಾಪ್ ಫ್ಲೋರ್ ಮೂಲ ಒಂಜಿ ಸಿನಿಮಾ ಥಿಯೇಟರ್ ಉಂಡು ಸ್ಟಾರ್ಟಿಂಗ್ ಎಂಕುಲ ರೈಡೆಗ್ ಬತಿತ್ತ ಮೂಲ್ ದಾದ ಯುನೀಕ್ ಪಂಡ ನಮ್ಮ ಫುಡ್ ಬೊಕ್ಕ ಸಿನಿಮಾ ಟಿಕೆಟ್ ಪೂರ ಮಿಷಿನ್ ದೆತೊನ್ನು ಎಸ್ ತುಯರತೆ ಎಂಚೆತ್ತಡಿ ವಿಡಿಯೋ ಪಂದ್ ಎಂಕ್ ಅವಲೇ ವಿಡಿಯೋ ಎಂಡ್ ಮಲ್ಪರ ಐಜ ಐಕೋಸ್ಕರ ಏನ್ ಇಲ್ಲಾಗ ಬತ್ತದು ಕಂಟಿನ್ಯೂ ಮಲ್ತಂದುಲ್ಲೆ
ಯಾನ್ ನಿಕಲೆ ಸ್ಟಾರ್ಟಿಂಗ್ ಅಡೆ ಪಂಡೆ ಓಲ ಎಲ್ಲಿ ಐಟಮ್ ಬೋರ್ಡಂಡಲ್ಲ ಇಂಕುಲ್ ಮಾಲ್ಗೆ ಪೋಪಿನಿ ಪಂದ್ ಇತ್ತೆ ಈ ವಿಡಿಯೋ ಫುಲ್ ತುಯ್ಯಾರತ ಎಂಕ್ ನಿಕುಲ್ ಪನ್ಲೆ ನಿಕಲೆಗ್ ಒವ್ವಾಂಡಲ ಮಿಸ್ಸಿಂಗ್ ಪಂದ್ ಎನ್ನಂಡ ಮಾಲ್ ಇಡು ಪಂದ್ ಓಲ ಇತ್ತಂಡ ಕಮೆಂಟ್ ಇಡು ಪನ್ಲೆ ಐಕ್ಲ ಏನ್ ರಿಪ್ಲೈ ಮಲ್ಪುವೆ ಎಂಕುಲಂತೂ ಇಡೆಗ್ ಬತ್ತಿನ ಸ್ಟಾರ್ಟಿಂಗ್ ಇಡ್ದಿಂಚಿಲ ದಾದ ಬೋರ್ಡಂಡಲ ಮಾಲ್ ಡೇ ಪೋದು ದೆತನೊಂದುಪ್ಪುನು ಬೇತೆ ಆಪ್ಷನ್ ಇಜ್ಜಿ ಬೊಕ ನನೊಂಜಿ ವಿಷಯ ಪನ್ನೋಡು ಇತ್ತೆ ಮೂಲು ನಮಕ್ ನಮ್ಮ ರೈಸ್ ಪೂರ ತಿಕ್ಕುಜಿ ವೈಟ್ ರೈಸ್ ಪೂರ ಸೊ ಆ ಕಾರಣಗೆ ಇಂಕುಲ್ ದಾದ ಮಲ್ತೊಂದುಲ್ಲ ಪಂಡ ಬತ್ತಿನ ಇಡ್ದಿಂಚಿಲ ಟೋಕಿಯೋಡೊಂಜಿ ಅಂಬಿಕಾ ಅಂದ್ ಇಂಡಿಯನ್ ಸ್ಟೋರ್ ಉಂಡು ಅಲ್ಪಡ್ದೆ ಇಂಕುಲ್ ಒಂಜಿ ಮೂಜಿ ತಿಂಗೊಲ್ ಗೊರ ಪೂರ ಆರ್ಡರ್ ಮಲ್ಪು ಆಕುಲು ಇಲ್ಲಗೆ ಡೆಲಿವರಿ ಮಲ್ಪುವೆರು ಸೊ ಐಟೆಂಗುಲ್ ಸೋನಾ ಮಸೂರಿ ರೈಸ್ ಬೊಕ ನಮ್ಮ ಇಂಡಿಯನ್ ಸ್ಪೈಸಸ್ ಪೂರ ಉಂಡತ ಅವೇನ್ ಪೂರ ಅಲ್ಪಡ್ದೆ ಕನ್ಪವನು ಬಿಕಾಸ್ ಮುಲ್ತಕುಲ್ ಪೂರ ಆತೊಂಜಿ ಸ್ಪೈಸ್ ಯೂಸ್ ಮಲ್ಪುಜೇರು ಅಂಚ ಅದು ಪೂರಲ ನಮಕ್ ಮುಲ್ಪ ತಿಕ್ಕುಜಿ ಐಕೋಸ್ಕರ ಎಂಕುಲು ಟೋಕಿಯೋಡ್ದು ಆರ್ಡರ್ ಮಲ್ತೊಂದಿತ್ತೀನಿ ಅಂಚನೆ ಎಲ್ಲಿಯ ಪುಟ್ಟದಲ್ಲ ಅರ್ಜೆಂಟ್ಗೆ ಬೋಡಾಂಡ ಇಡೆಗೆ ಮಾಲ್ಗೆ ಪೋದು ಪತೊಂಬರೊಂದಿತ್ತೀನಿ ಇತ್ತೆ ನಮ್ಮಲ್ಪ ಪೂರ ಊಲ ಎಲ್ಲೆಲ್ಲಿ ಐಟಮ್ ಬೋಡಾಂಡ ರಪ್ಪ ನಮ್ಮ ಬರಿತ ಅಂಗಡಿಗೆ ಬಲ್ಪುವ ಮೂಲ್ತುಲೆಗೆ ಅವು ಆಪ್ಷನ್ ಇಜ್ಜಿ ದಾದ ಬೋಡಾಂಡಲ ಮಾಲ್ ಇಡೆ ಪೋದು ದೆತೊ ನೋಡು ಗೈಸ್ ನಿಕಲೆಗೆ ಈ ವಿಡಿಯೋ ಇಷ್ಟ ಆತಂಡು ಪಂದೇನು ಇಷ್ಟ ಆದಿತ್ತಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ವಿಡಿಯೋಗು ಅಂಚನೆ ನಿಕಲೆಗೆ ದಾದ ಪಂಡ ಉಂಡು ಅವೇನು ಕಮೆಂಟ್ ಇಡು ಪನ್ಲೆ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತಂದುಲ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಬಾಯ್.